ಪುತ್ತಿಲ ಪರಿವಾರ ಬೊಕ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಸಮಿತಿದ ಮುತಾಲಿಕೆಡ್ ಪುತ್ತೂರ್ದ ಮಾಲಿಂಗೇಶ್ವರ ದೇವಾಲಯದ ಎದುರುದ ದೇವೇರ್ನ ಕಂಡಡ್ ಡಿಸೆಂಬರ್ 24 ಬೊಕ 25ನೇ ತಾನಿ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಬೊಕ ಸನಾತನ ಸಮಾಗಮ ಕಾರ್ಯಕ್ರಮ ನಡಪೆರೆಗೊಂಡು ಶ್ರೀನಿವಾಸ ಕಲ್ಯಾಣೋತ್ಸವ ಸಮಿತಿದ ಗೌರವಾಧ್ಯಕ್ಷರು ಡಾಕ್ಟರ್ ಸುರೇಶ್ ಪುತ್ತೂರಾಯ ಬೊಕ ಸ್ವಾಗತ ಸಮಿತಿದ ಸಂಚಾಲಕರು ಪ್ರಸನ್ನ ಕುಮಾರ್ ಪತ್ರಿಕಾಗೋಷ್ಠಿಡ್ ತೆರಿಪಾದಿರು. ಪುತ್ತೂರದ ಮಾಲಿಂಗೇಶ್ವರ ದೇವಾಲಯದ ಎದುರುದ ಕಂಡಡ್ ಉಂದುವೆ ಸುರೂತ ಸರ್ತಿ ಶ್ರೀನಿವಾಸ ಕಲ್ಯಾಣೋತ್ಸವ ನಡಪೆರೆಗೊಂಡು ಡಿಸೆಂಬರ್ 24 ತಾನಿ ಕಾಂಡೆ ಆಜಿ ಮುಪ್ಪಗ್ ಸರಿಯಾದ ಭಜನೆ ಬಯ್ಯ 4 ಗಂಟೆಗೆ ಬೊಳುವಾರಡು ಶ್ರೀದೇವಿ ಭೂದೇವಿ ಸಹಿತ ಶ್ರೀನಿವಾಸ ದೇವೇರನ ಭಕ್ತಿಡೆದುಕೊಂಡು ಬೊಕ್ಕ ಅಲ್ಪಡ್ದು ಮಾಲಿಂಗೇಶ್ವರ ದೇವಾಲಯದ ಕಂಡಮುಟ್ಟ ಪುಷ್ಪವೃಷ್ಟಿ ವಿದ್ವಾಂಸರ್ನ ವೇದ ಪಠಣ ಶಂಕನಾದ ಚೆಂಡೆ ವಾದ್ಯದ ಒಟ್ಟುಗೂ ಮೆರವಣಿಗೆ ನಡಪೆರೆಗೊಂಡು ಬಯ್ಯ 5:30 ಗಂಟೆಗೆ ಸರಿಯಾದ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆದ ಸ್ವಾಮೀಜಿಲೆನ ಉಪಸ್ಥಿತಿಡ್ ಸನಾತನ ಸಮಾಗಮ ಕಾರ್ಯಕ್ರಮ ನಡಪುಂಡು. ಉಡುಪಿ ಪೇಜಾವರ ಮಠದ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ, ರಾಮಚಂದ್ರಪುರ ಮಠದ ರಾಘವೇಶ್ವರ ಭಾರತಿ ಮಹಾಸ್ವಾಮೀಜಿ, ಎಡನೀರು ಮಠದ ಸಚ್ಚಿದಾನಂದ ಭಾರತಿ ಸ್ವಾಮೀಜಿ, ಸುಬ್ರಹ್ಮಣ್ಯ ಮಠದ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ, ಕಾಣಿಯೂರು ಮಠದ ವಿದ್ಯಾವಲ್ಲಭ ತೀರ್ಥ ಸ್ವಾಮೀಜಿ, ಆನೆಗುಂಡಿ ಮಹಾಸಂಸ್ಥಾನಂ ಸರಸ್ವತಿ ಪೀಠದ ಕಾಳಹಸ್ತೇಂದ್ರ ಸರಸ್ವತಿ ಮಹಾಸ್ವಾಮೀಜಿ, ಚಿತ್ರಾಪುರ ಮಠದ ವಿದ್ಯೇಂದ್ರ ತೀರ್ಥ ಸ್ವಾಮೀಜಿ, ಮಂಗಳೂರು ಆದಿಚುಂಚನಗಿರಿ ಮಹಾಸಂಸ್ಥಾನ ಮಠದ ಡಾಕ್ಟರ್ ಧರ್ಮಪಾಲನಾಥ ಸ್ವಾಮೀಜಿ, ಒಡಿಯೂರು ಕ್ಷೇತ್ರದ ಗುರುದೇವಾನಂದ ಸ್ವಾಮೀಜಿ, ಅರೆಮಾದೇನಹಳ್ಳಿ ವಿಶ್ವಕರ್ಮ ಪೀಠದ ಶಿವಸುಜ್ಞಾನ ತೀರ್ಥ ಮಹಾಸ್ವಾಮೀಜಿ, ಮಾಣಿಲ ಕ್ಷೇತ್ರದ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ, ಕೇಮಾರು ಮಠದ ಈಶಾ ವಿಠಲದಾಸ ಸ್ವಾಮೀಜಿ, ವಜ್ರದೇಹಿ ಮಠದ ರಾಜಶೇಖರಾನಂದ ಸ್ವಾಮೀಜಿ, ಕನ್ಯಾನ ಕಾಣಿಯೂರು ಕ್ಷೇತ್ರದ ಮಹಾಬಲ ಸ್ವಾಮೀಜಿ, ಕನ್ಯಾಡಿ ಮಠದ ಬ್ರಹ್ಮಾನಂದ ಸರಸ್ವತಿ ಸ್ವಾಮೀಜಿ, ವಿಟ್ಲ ಯೋಗೀಶ್ವರ ಮಠದ ರಾಜಗುರು ಯೋಗಿ ಶ್ರದ್ಧಾನಾಥ ಜಿ, ಕುಕ್ಕಾಜೆ ಕಾಳಿಕಾಂಬ ಆಂಜನೇಯ ಕ್ಷೇತ್ರದ ಕೃಷ್ಣ ಗುರೂಜಿ ಪಾಲ್ಪಡೆಪಿರು. ಬೊಕ ರಾಜ್ಯದ ಪ್ರತಿಷ್ಠಿತ ಕೂಟಲೆಡ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರೆಗೊಂಡು ಅಂಚನೆ ಅನ್ನ ಸಂತರ್ಪಣೆ ನಡಪೆರೆಗೊಂಡು ಡಿಸೆಂಬರ್ 25ನೇ ತಾನೇ ಕಾಂಡೆ 6 ಗಂಟೆಗೆ ಸುಪ್ರಭಾತ ಪೂಜೆ ಮಧ್ಯಾಹ್ನ 2 ಗಂಟೆ ಹಿಡಿದು ಭಜನೋತ್ಸವ ನಡಪೆರೆಗೊಂಡು ಬಯ್ಯ 6 ಗಂಟೆಗೆ ವೈಭವದ ಕಲ್ಯಾಣೋತ್ಸವ ಬೊಕ ಅನ್ನ ಸಂತರ್ಪಣೆ ನಡಪೆರೆಗೊಂಡು ಸುಮಾರು 50,000 ಜನಕ್ಕೆ ಲಡ್ಡು ಪ್ರಸಾದ ವಿತರಣೆ ಮಲ್ಪುನ ವ್ಯವಸ್ಥೆ ಮಲ್ತದನ್ನು ಪಂದು ಆರ್ತೇರಿ ಪದು ಕೊರಿಯರು. ಡಿಸೆಂಬರ್ 23 ತಾನಿ ಗ್ರಾಮ ಮಟ್ಟಡ್ ಹೊರೆಕಾಣಿಕೆ ಒಟ್ಟು ಮಲ್ತದ ಬಯ್ಯ 5 ಗಂಟೆಗೆ ದರ್ಬೆಡ್ದು ಮಾಲಿಂಗೇಶ್ವರ ದೇವಾಲಯದ ಕಂಡಮುಟ್ಟ ಹೊರೆಕಾಣಿಕೆ ಮೆರವಣಿಗೆ ನಡಪೆರೆಗೊಂಡು ಪಂದು ತೆರಿಪಾಯಿನ ಸ್ವಾಗತ ಸಮಿತಿದ ಸಂಚಾಲಕರಾಯಿನ ಪ್ರಸನ್ನ ಕುಮಾರ್ ಮಾರ್ತಾ ಕಾರ್ಯಕ್ರಮಗ್ ಬೋಡಾಪಿನ ಅರಿಸಾಮಾನು ಕೊರ್ದು ಅನ್ನದಾನಗ್ ಸಹಕಾರ ಕೊರ್ಲೆಂದು ಕೇಂಡೊಂಡಿರು. ಶ್ರೀನಿವಾಸ ಕಲ್ಯಾಣೋತ್ಸವ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಮನೀಶ್ ಕುಲಾಲ್ ಬನ್ನೂರು, ಸ್ವಯಂ ಸೇವಕ ಸಮಿತಿದ ಸಂಚಾಲಕರಾಯಿನ ಅನಿಲ್ ತೆಂಕಿಲ, ಪ್ರಚಾರ ಬೊಕ್ಕ ಮಾಧ್ಯಮ ಸಮಿತಿದ ಸಂಚಾಲಕರಾಯಿನ ನವೀನ್ ರಾಯ್ ಪಂಜಲ, ಕಾರ್ಯದರ್ಶಿ ಪ್ರಜ್ವಲ್ ಘಾಟೆ ಪತ್ರಿಕಾಗೋಷ್ಠಿಡ್ ಒಟ್ಟುಗಿತ್ತೇರು.